ఆహా నెటనే ఇడే కొంచి బరోడాండ బయారి ఇటు నెటనే బే ఇటు నెటనే ఇడే కొంచి బరోడాండ ఉండత ಬಾರಿ ಒಂಜಿ ಇದು ಬೋರ್ಡ್ ಬಂದ್ಕೊಂಡು ದಯಪಟ್ಟ ಯಾನ್ ಎತ್ತೋ ಒಡ್ಸೊಡ್ದು ಆಮೇಲೆ ನೆಕ್ಸ್ಟ್ ಬರ್ತೀನಿ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಮಾರಣಗಟ್ಟೆ ಇದು ಬೋರ್ಡ್ ಉಂದು ನೋಡಿ ದಯಪಂಡ ಯಾನ ನಮ್ಮ ಮುರುಣರ ಭಕ್ತನ ಇತ್ತೆ ಮಾತ್ರ ದೇವಸ್ಥಾನ ಬಂದಿಪ್ಪು ಮುರಾಣರ ಭಕ್ತ ಎಂಕು ಲೇಪ ಗೊತ್ತುಂಡ ಒಂಜಿ 2-3 ತಿಂಗಳ ಆಂಡ್ ಬರ್ತದ ಅದೇ ಇತ್ತೆ ಕುಡೋರ ಬರ್ರಂಜಿ ಭಾಗ್ಯ ತಿಕ್ಕೊಂಡು ಬಂಡ ದೇವಸ್ಥಾನ ಬಂದು 4 ಗಂಟೆಗೆ ಓಪನ್ಗೆ ಉಂಡದ ಕರ್ಬು ಜ್ಯೂಸ್ ತೂನಾಗ ಆಸೆ ಆಪುಂಡು ಕರ್ಬು ಜ್ಯೂಸ್ ತೂಯಿನವ್ಲು ಪರೋಡೆ ಐಕ್ ಓದು ನಾವು ಕರ್ಬು ಜ್ಯೂಸ್ ದಾದ ಮಾತ ಎಡ್ಡೆ ಕರ್ಬು ಜ್ಯೂಸ್ ದಾದ ಮಾತ ಯೂಸ್ ಉಂಡು ಓದು ನಿಮ್ಮಲ್ಲಿ ಪಾರ್ದೆ ಇರ್ತದೆ ಕೋಲ್ಡ್ ಬೇಡವಾ ಕೋಲ್ಡ್ ಹಾಕಿದ್ರೆ ಅಲ್ಲಿ ನೀರು ಮಿಕ್ಸ್ ಆಗ್ತದೆ ಸುರು ಜ್ಯೂಸ್ ತಗೊಳ್ಬೇಕಾ ಮತ್ತೆ ಅದಕ್ಕೆ ಐಸ್ ತುಂಡು ಹಾಕ್ಬೇಕು ತುಯ್ಯಾರ ಈತ ಮಾತುಂಡುಗೆ ದೇವಸ್ಥಾನ ಬಂದೆ ಗಾಯಪಂಡಿ ಬಂಡ ಹೆಂಗೆ ಎಲ್ಲಿ ಉಪ್ಪುನಾಗ ಇಂಚಿ ಬರ್ತದೆ ಗೊತ್ತುಂಚಿ ಮತ್ತೆ ಐ ಬೊಕ್ಕನೆ ಅದೇ ಆಯ್ತು ಬೊಕ್ಕ ಇತ್ತೆ ಬೇರೆ ಬೇರೆ ಒಂಜಿ ಒಂಜಿ 4 ವರ್ಷೋಟ್ ಬೇರೆ ಬೇರೆ ಬರ್ತು ಚಿತ್ತೂಲಿ ಅತ್ತವು ಲಿಂಬೆ ಪುಲಿಯೇ ಲಿಂಬೆ ಪುಲಿ ಅದೇ ಲಿಂಬೆ ಹುಳಿ ಲಿಂಬೆ ಹುಳಿಯ ಇದು ಲಿಂಬೆ ಅಲ್ಲ ಲಿಂಬೆ ದೊಡ್ಡದಲ್ಲ ನಿಮ್ದು ಅದು ಸೀತಾಫಲ ಅಲ್ಲ ಲಿಂಬೆ ಹಣ್ಣೆ ನಾನು ಕುಡಿತೇನೆ ಇಲ್ಲ ಪುರಾಣರ ಭತ್ತ ಪಂಡತ ಅನ್ನ ಮೊನಸ್ಪುರಂ ಅಂತ ಪೋತ ಅವೇನು ಇನ್ಸ್ಟಡ್ ಗಾಡಿಯಿಂದ ಇಳಿಯುವ ಸಮಯ ಈಗ ಗಂಟೆ 3:30 ಆಂಡ ಈಗ ನಾವು ನೀರು ಬಿಡುವಂತ ಸ್ಪರ್ಧೆ ತೋಟಕ್ಕೆ ನೀರು ಬಿಡುವಂತ ಸ್ಪರ್ಧೆ 3:30 ಆಯ್ತು ನಾವೀಗ ಜಂಡಿ ಕ್ರಾಸ್ ಅಲ್ಲಿ ಇದ್ದೇವೆ ಜಂಡಿ ಕ್ರಾಸ್ ಗಾಂಧಿ ಮೈದಾನ ಕುಂದಾಪುರ ಅದೇ ಬಲೆ ಜಂಡಿ ಕ್ರಾಸ್ ಊರ್ದಪ್ಪದಾರು ಜಂಡಿ ಕ್ರಾಸ್ ಅಡಿ ಕೈ ಮಾಡ್ಲಿ ಬಲ್ಲ ಬಲ್ಲ ಎದುರು ಬಲ್ಲ ಬರ ನೀರು ಕೋರು ನೀರು ಪರ್ನಾತಿ ಆವುಜಿ ಒಂಜಿ ಚಪ್ಪೆ ಒಂಜಿ ಆಪ್ಷನ್ ಉಂಟು ಮಿತ್ತಲ್ ಪ್ಲೇ ಚಪ್ಪಲ್ ನೆನ್ನೊಂತೆ ಚಾರ್ಜ್ ಆಂಡಿ ಯಾವು ನೀರ್ಮೆ ಕಣ್ಣು ನೀರು ಬರಲಾದ ಗುಚ್ಚಿದ್ರ ಚಪ್ಪಲ್ದಿ ಕುಂಟು ಬಿರಿದ ಕುಂಟುಂಡ ಆಯ್ತು ಅಲ್ಪ ಪಿರವು ದೆಟ್ಟು ಡಿಕ್ಕಿ ಜೆಪ್ಪು ಅಲ್ಲ ಅವಡು ಕಾರಣ ತಾರೆ ಮುಟ್ಟ ಆಂಡಲ ಬಿದ್ದ ಬಿರವು ಸೂರ್ಯಣ್ಣ ಬರ್ಪೇನೆ ಆ ಡ್ರೈವರ್ ಸೀಟ್ ಬುಡ್ದು ಬರೆಯರಿ ಡ್ರೈವರ್ ಸೀಟ್ ಇರ್ತೇನೆ ಬುರ್ದುಗೊಂಡ ಇಂಚ ಅದೇ ಅದೇ ಆಂಡ ನಿನ್ನ ಬೇಲೆ ಬೇಲೆ ನಡಪು ಹೆಂಕ್ ಮುಲು ಊರು ಇಂದಾಪು ಓರಾಪು ಎಕ್ಸ್ಪ್ಲೋರ್ ಓ ಬಾಕಿ ಸೀಟ್ ಎದುರು ಅಲ್ಪ್ಲೆ ಒಂತೆ ಉಂತುದೋಲಿ ಮುಲ ದಾದಾಂಡ್ ಪೂವಾ ಮಲ್ಲೆಜ್ಜಿ ದಾನೆ ಇಪ್ಪಡು ದಾನೆ ಎಪ್ಪಡೋ ಮಾತಾಡಲ್ಲ ಅಂಚೆನೆ ಎಡು ದಾದಂಡು 4 ದಿನ ಓಡೆಪ್ಪುನು ಪೂ ಈ ದೊಂಬುಗು ನೀರು ಬಯಸಿದೆ ಈ ದೊಂಬುಗು ಒಂಜಿ ದಿನ ಬರ್ಪುನೇ ಮಲ್ಲ ಅಂಚಿನಲ್ಲಿ 3 ದಿನ ಆಯ್ಜ ಈಗ ಚಕ್ಕುಲಿ ಪೆತ್ತ ತಿಂದಿನ ಮಲ್ಲೆ ಜಡ್ಡಾಣ್ ಮಲ್ಲೆ ಜೊಯ್ತಾಣ ಒಂಜಿ ಬಂಜಿ ಜಿಂಜಿನತ ನುಂಗುದು ಪೋಪುನ ಬದಲು ಗಂಟೆ 3:45 ಈಗ ಚಕ್ಕುಲಿ ತಿನ್ನುವ ಸ್ಪರ್ಧೆ ಸ್ಪರ್ಧೆನಾ ಎಂಕ್ ಸ್ಪರ್ಧೆ ಸ್ಪರ್ಧೆ ಎಂಕ್ ಬಾಜಲ್ಡು ಮುರು
ಈರೊಂಜಿ ಐದೆ ಅನ್ಪ್ಲೆ ಓಲಾಂಡೊಂಜಿ ರೆಸ್ಟೋರೆಂಟ್ ಹೋದು ಚಾಪ ತೊಂಬಲೆ ಗಾಡಿ ಡೆಗುಲೊಂದು ಚಕ್ಕುಲಿ ತಿನ್ಕ ಚಾಪ ಅರ್ಕ ಚಕ್ಕುಲಿ ತಿನ್ಕ ಹತ್ಯಾರ ಪೂರ ಕನೆದಿರ ಅರ್ಥ ಜನ ಹತ್ಯಾರ ತೋಚ್ಪಾವು ದಿನ ಹತ್ಯಾರ ತೋಚ್ಪಾವು ಚೀಂಡ ಪಾಕ ಡಮ್ ಡಮ್ ನದಾಗೋದನ ಮುಸುಮಿದ ಚೋಲ್ ದೆಪ್ಪರೆ ಅವು ರಾತ್ರಿ ಅತರ ಗೋಂಟು ನೆಟ್ವರ್ಕ್ ಅತರ ಗೋಂಟು ಮಂಡೆ ಬಲ್ತಿನ ಅವಲಿಮೆ ಮುಸುಂಬಿ ಆಪಲ್ ಪುರ ಜಿಂಜರ್ ಕೂಡ ಬಿಸಾತಿಲ್ಲ ಪತ್ತೊಂಬ ಇದೀನಿ ನಮ್ಮ ಫ್ರೂಟ್ಸ್ ಬಿರ್ದರ್ದೆ ಗೊರ್ಪಿ ಮರದ ಕಂದರ್ ಈರೆ ತಿನ್ಲೆ ಬಿಸ್ಕಿಟ್ ಕ್ರೀಮ್ ಬಿಸ್ಕಿಟ್ ತುಂಬೊಂದು ವೈದ್ಯರು ಓ ಒಂಜಿ ಕ್ರೀಮ್ ಬಿಸ್ಕಿಟ್ ತಿನ್ಲೆ ಕೊರಾರೆಗ್ ಕೊಡ್ ರಾತ್ರಿ ಪೇರಡು ಮುರ್ಕ ತಿನ್ನೊಂದು ಇತ್ತಲ್ಲ ತಿನ್ನಾಡು ಚುನ್ನ ಗ್ಯಾಪ್ಲ ಚುನ್ನ ಪಾಪ ಎತ್ತಿನಾಂಡಿಯೇ ಒಂದಂದೆ ಎಂಕುರ್ಚಿ ಎತ್ತಿನಾಂಡೆ ಎಂಕುರ್ಚಿ ಎತ್ತಿನಾಂಡಿ ಬೊರ್ಚಿ ಓ ಎಂಚಿನ ದೇವಸ್ಥಾನ ಪುರ ಹೋದ ನಾನ ತಿನ್ನೋಲಿ ಅರ್ಧ ಬಂತು ಬರ್ಚ ಚುನಂದ ಜನ ಆಪಲ್ ചക്കുലി തിൻപേണ്ട പറന്ന് തിന്നൊന്നുമില്ല ಈರುಂಜೆ ಅರ್ಧ ಆಗಿದೆ ಹೊರ್ತೋರಿ ಅದೇ ನೀ కొంచెం అర్థం అంటే ఫేర్ రావడం ఫస్ట్ టైం ఆ పర్ద ఎక్కువ చెప్పండి అదే బే కర్రీ అదే బే బిస్కెట్ వాడు బే അവൻ ഞാൻ ബൈക്കിട് ഏത് ദിനാണ് എന്താ എന്താ മാത തിന്നൊന്നു బిస్కెట్ వాడు బే రెండు కొంచెం పురంబే ముగిపోయారట అన్న క్రీమ్ బిస్కెట్ పోతు జుండు ఓలే కూర తొట్టండి వాడు ಲೆಪ್ಲೆ ಲೆಪ್ಲೆ ಕೊರ್ಲೆ ತಿಂದೇನಾ ಆಯ್ ಪೋಡಿದು ಬಲಿಪು ಬಾರ್ಸೋಕೊಂಡು ನಾಯಿ ಅಲ್ಲೇ ನೆರ್ಪುನು ನೇ ಪಾಡ್ಲೆ ಇಂಚಿ ಲೆಕ್ಕದು ಪಾಡ್ಲೆ ನಾಡು ಮಾರ್ಗ ಬೆತ್ತಲ್ಲ ನಾಯಿ ಬಲಿಪುನತ 2 ವೀಲರ್ ತಗೊಳ್ ಬತ್ತೆ ಅಡ್ಡ ಬೂರೇರು ಆಮೇಲೆ ಕೂತ್ಕೊಂಡು ಸೆಲಿಪಾರಿಯೇ ಬಿಸ್ಕೆಟ್ ಐ ಮರಲ ತಾಯು और ನಾಯಿ ಕ್ರೀಮ್ ಪುರೋಡು ಅಂದ ಟೇಸ್ಟ್ ಆಯ್ನಟೋಡು ರಡ್ಡ ನಾಯಿಗೆ ವಾಡ್ನಿ ನೀವು ಗೊತ್ತಾಂಡಿತ್ತ ಬೇಕಾದ್ರೆ ಬೇಕಾದ್ರೆ ಬಾದಾಮ್ ಬಿಸ್ಕಿಟ್ ಇಗ್ಲ ಈರ್ಗನದಿನ ಬಿಸ್ಕಿಟ್ ಇಗ್ಲ ವಾ ಡಿಫ್ರೆನ್ಸ್ ಉಂಡು ತಿಂದ್ರೆ ಅವನ ನಾಯಿಗೆ ವಾಡಿಯರು ಅರ್ಧ ಬಲ್ ತಿಂದಾರಾ ಅರೆ ತಿಂದ್ರೆ ಕೇಂದ್ರ ಕೇಂದ್ರ ತಿಂದಿನ ತುಲೆ ಬರ್ಪೇದ ಓಲೆ ಬೈಜೆ పోయేనా ಲೆಪ್ಪೇರು ಪನ್ಪುನೆಗೊಂಜಿ ಬೆಸ್ಟ್ ಎಕ್ಸಾಂಪಲ್ ನಮ್ಮ ಒವ್ವ ದೇವಸ್ಥಾನ ನಾಡೊಂದು ಬರ್ತೀನಿ ಅದಕ್ಕ ಉಡುಪಿಗೆ ಬರ್ಕ ಅಂದ ಕೃಷ್ಣ ಮಠಕ್ಕೆ ಬನ್ನಾಗ ಅಲ್ಪೊಂಜಿ ಮಸ್ತ್ ಬ್ಲಾಕ್ ಇತ್ತಿನ ಎಲ್ಲರೋಡೆ ಬತ್ತಿನಕುಲು ಅಂತ ಬತ್ತಿನ ಜಾಸ್ತಿ ಅಂಡ್ ಅಂಚ ಬುಲ್ಪದೂನಾಗ ಕಡಿಯಾಳಿ ದೇವಸ್ಥಾನದ ಬಾಕಿಲ್ಗೆ ಬತ್ತ ಕಡಿಯಾಳಿ ಮಹಿಷಮರ್ದಿನಿ ದೇವಸ್ಥಾನ ಇನ್ನಕ್ಕೆ ಎದುರುಡೆಲ್ಲ ಪಾರ್ಕಿಂಗ್ ಉಂಡೆ ಎದುರುಡೆ ಹೋಯ್ಟೆ ಎಂದು ಗೊತ್ತು ಜಿಂಕುಲು ಲಾಸ್ಟ್ ಟೈಮ್ಲ ನೆಟೆನೆ ಬೈದೇನೆ ಪಿರಾವ್ ಟೀ ಮೇಟೆನೆ ಲಾಸ್ಟ್ ಟೈಮ್ ನಂಗೆ ನೆಟೇನೆ ಬೈದೀನಿ ಅದ ಜನ
ಲಾಸ್ಟ್ ಇಯರ್ ದಸರಾಗ್ಲ ಫುಲ್ ಲೈಟಿಂಗ್ ಉಂಡು ತುಲೆ ಒಂಚೂರು ಕತ್ತಲಾತನ ಶೋಕ್ ಲೈಟಿಂಗ್ ತೂತಲಿ ಮತ್ತೆ ನೆಕ್ಸ್ಟ್ ಬತ್ತ ಉಡುಪಿ ಕೃಷ್ಣ ಮಠಕ್ಕೆ ಯಾನು ಉಲೈ ದೇವಸ್ಥಾನದ ಉಲೈ ಹೋಗ್ತೀನಿ ಪಂಡ ನಾಲ್ನೇತ ಪಿಕ್ನಿಕ್ ಆಯ್ತು ಕೊಂಚ ಅಡ್ಡೋಡ್ಸೋಡು ಬೈದ ಬನ್ನಾಗ ರಶ್ ಇತ್ತು ಮಸ್ತ್ ಆಯ್ತು ಉಲೈ ಪೋತೀನಿ ಬಿದ ಹಿಡ್ದೆ ಪೋತೀನಿ ಇದು ಉಲೈ ಪೋಪಿನಿ ಪಂಡ ಅವೇ 4 ಟ್ರಿಪ್ನಾಗೆ ತೋರ್ಸಯ್ಯೆ 4 ಐದು ವರ್ಷ ಐತಿ ಸುಮಾರು ಒಂಜಿ ವರ್ಷ ನೆನಪಾಗಿ ಕೃಷ್ಣ ಮಠ ಅಂದ್ರೆ ಒಂಚೂರು ಭಾರಿ ಜೋರು ಸೆಕೆ ಅಂತಾರೆ ಒಂಚೂರು ಎಲ್ಲ ಬೀಚದ ಬರೀಟ್ ಕುಲೋನ್ಗ ನೆನ್ನಿನಿ ಬರ್ಚಿ ಸೆಕೆ ಬರ್ಚಿಂದ ವರ್ಷನೇ ಬರೋದುಂಡು ವರ್ಷ ಪನಿ ತಂದುಂಡು ಕೃಷ್ಣ ಮಠಕ್ಕೆ ಮುಟ್ಟಿನಾಗ ವರ್ಷ ಪನಿ ತಂದುಂಡು ಇನ್ನಿತ ಸೆಕೆ ಎಲ್ಲ ಅಂಚೆ ಇತ್ತುಂಡು ಅದೇ ಇನ್ನಿತ ಸೆಕೆ ಎಲ್ಲ ಅಂಚೆ ಇತ್ತುಂಡು ವರ್ಷ ಬರೋಡೆ ಇತ್ತುಂಡು ಸಾಲಿ ಅಂಟೊಪ್ಪಿ ಬೋಡೆ ಕೃಷ್ಣ ಮಹಾದ್ವಾರ ಮಂದಿರ ಭಾರಿ ಜೋರು ತೆಡಿಲ್ಲ ಬರೋದುಂಡು ದೇವೇರು ತಿರ್ಗದುಂಬೆ ಕನಕದಾಸನ ಭಕ್ತಿಗೆ ದೇವೇರು ತಿರ್ಗಿನಿ ಮೊಕ್ಲೇಪುರ ಪಾಟಲ್ಲಿ ಜಂಕ್ಲೇಪುರ ಇತ್ತನತ ನಿಕ್ಲೆ ಗೊಂಜಲ ಇಜ್ಜಾನಬೆ ಶ್ರೀಕೃಷ್ಣ ದರ್ಶನಕ್ಕೆ ದಾರಿ ರಶ್ ತುಲ್ಲಾಗೆ ವಿಸರ್ಜನೆ ಉಂಟ ಚಾರದೆ ಗೊತ್ತುಜ್ಜಿ ಈಜಿನ ಸ್ಪೆಷಲ್ ದರ್ಶನ ಕಾಡ್ಲ ಹೋಗ್ತದೆ ಇತ್ತು ಬತ್ತದ ಹಾಕುಂಡು ಅಲ್ಪ ಕೆರೆ ಕಾಮೆಟ್ ಒಂಜಿ ಇಂದೆಟ್ಟು ಲೈನ್ ತೋಜುಂಡು ಪಿಜಿಂದಲ್ಲ ಅಂತ ಹೌದಲ್ಲಿ ಬಂದ್ ಮಾಡ್ತೀರಿ ಬುಡ್ಜೇರಿ ಅಲ್ಲಕ್ಕೆ ಲಾಗಿ ಅಂದಿಲ್ಲೇರು ಅದೇ ಲಾಗಿ ನಕಲು ಹಿಂದಿ ಆನೆಗುಡ್ಡೆಲ್ಲ ಕುಂಬಾಶಿಲ ಪೋಯ್ಜಾವ್ ಮುರಾಣಿ ಪೋಯಿನಿ ಅದೇ ಆನೆಗುಡ್ಡೆ ಕುಂಬಾಶಿ ಪೋತು ಇಂಚಿ ಬರ್ಪುನ ಪ್ಲಾನ್ ಇತ್ತದ ಅಂದತೆ ಕೊರ್ತಾಪುನ ತವರಡ್ಡು ಹೋದಾನ ಗಣೇಶ್ ವರ್ಷ ಏನಲ್ಲಕ್ಕ 4 ಬೈದಿನ ಕ್ಲೇರಾಣ್ಲಿ ಇಪ್ಪೇರ ತೈಕೆ ಅಂತ ತೋಚ್ಪವನ್ ಪೂರಂದೆ
ಏನಲ್ಲಕ್ಕ 4 ಲೇಟ್ ಬರ್ತದೆ ಬೊಕ್ಕ ಬರ ನೀನಕ್ಲು ಉಪ್ಪೇರ ತವಲಾಯಿ ಐಕ್ಯಾನ್ ತೋಚ್ಪವನ್ ಪೂರ ನಿಂಚ ಮೂಲ್ಪುರ ರೆಸ್ಟ್ ಮಲ್ಪೆರ ಕುಲ್ಲೆರ ಪುರ ಉಂಡು ಅಂಚನೆ ಫೀಡಿಂಗ್ ರೂಮ್ಲುಂಡು ಐದಕ್ಕ ಕೂಡ ನಮ್ಮ ಡಬ್ಬಿದುಲ ಪೋಪ ತುಯ್ಯರ ಎಂದೆತ್ತ ಲಕ್ಕನ ತಿರುಪತಿ ಲಕ್ಕನ ಅದೇ ಡಬ್ಬಿಡು ಬಾಕಿ ಅದು ಮುಂಚೆ ಲಾಸ್ಟ್ ಕ್ಯೂ ಫಾರಿನ್ ದಾಖಲು ಹೋಗಿದ್ದೀರಿ ಮುಲ್ಪರ್ದು ಬೊಕ್ಕ ಫ್ಯಾನ್ ಉಂಡು ಮಾಪೂಜೆ ಅನ್ನದ ಅಂದ ಮಕ್ಕಳು ಲೈವ್ ಇದ್ದೀರಾ ಆಮೇಲೆ ಸೀದಾ ಬರ್ತದೆ ಕೂಡ ಅಂತ ಹಾಕೊಂಡು ಹಾಂಡಲ್ಲ ಬತ್ತಾತ ದೇವರನ ದರ್ಶನ ಅದು ಬತ್ತ ಭಾರಿ ಪರಿಮಳ ಬರೊಂದುಂಡು ಒಂಥರ ಪಾಸಿಟಿವ್ ವೈಬ್ಸು ಎಡ್ಡೆ ಪರಿಮಳದಿಂದ ಲೋಬನ ಧೂಪದಾದನ ತುಯ್ಯರೆ ಬರ್ತೀನಿ ದಾದಿ ಲೋಬನ ಅಡ್ಡನ ಅಂದೆ ಅವು ಅಂದಿಯೇ ಓ ಅವು ಆ ಟೈಪ್ದ ಮಣ್ಣದೆಂತ ಅಂದೆ ಬೈಕ್ ಗಂಟೆ ಅವು ಮಲ್ಲದ ನೋಡು ಇತ್ತ ಲೈನ್ ಹೆಜ್ಜೆ ಲೈನ್ ಇಡೇ ಎಂಡ್ ಯಾನ್ ಹೆಂಗೆ ಕೊಂಚ ವಸ್ತು ಬೋರ್ಡ್ ಇತ್ತು ಪಂಡತ ಅವು ತಿಕ್ಕೊಂಡು ಮೂಲ್ ರೇಟ್ ಹೆಂಗೆ ಜಾಸ್ತಿ ತೋಜುಂಡು 1150 ಪಂಡ್ಲ ಕಾಂಡ್ ಅವು ಮಲ್ಲ ಇತ್ತಂಡು ಎಳ್ಳೆಕ್ಲ 750 780 ಬರೀತು ನಂಗೆ ಜಾಸ್ತಿ ತೋಜುಂಡು ಅಂಚದ ತೊಂಜಿಯಾನ್ ತೂಕ ನನ್ನ ಪಾಂಡಲ ಎಂಟ್ರನ್ಸ್ ಒಂದು ಮೂಲುಂಡು ನಮ್ಮ ಪೋಪಿನಿ ಮಾತ್ರ ಒಯ್ಟೆ ಈಟೆ ಅಂತ ನಾನು ದಾಯಿ ಪನ್ಪುನ್ ದಾಯಿ ತೋಜೋನ್ ಪಂಡ ಏನಲ್ಲಕ್ಕ 4 ಲೇಟ್ ಬರ್ತದೆ ಒಕ್ಕ ಬತ್ತಿಜೇರು ಬರ ನೀನು ಹಾಕ್ಲಿತ್ತು ಐಕ್ ಎಂಕುಲು ನಾನಿಂಚೆ ಎನ್ನಟೆನೆ ಕೈ ಮುಗಿದು ಹೋಗ್ತೀನಿ ಯಾನೆಂತಿನ ನಾವು ಒಂತೆ ಅಂದೆ ಅಲ್ಲ ಪಪ್ಪಡ ಬನ್ ಪಪ್ಪಡ ಅಕಳ್ಳ ಪಾತೆರೋಡ ಅಂದು నేను పాతేరోడ అకళ్ళ ఆయుష్ బుర్చి అని పిండులోಗೆ ಗೀತಾಂಜಲಿ ಸಿಲ್ಕ್ ಜಯಲಕ್ಷ್ಮಿ ಸಿಲ್ಕ್ ಲಾಸ್ಟ್ ದಿನ ಬರ್ತೀನಿ ಉಚ್ಚಿಲ ಮಹಾಲಕ್ಷ್ಮಿ ಅಂತೆ ಪುರ ಉಂಟು ನನ್ನೆಲ್ಲ ಕೆಲವು ಅಂಚಡು ಬನ್ನ ಜೋರು ಬರ್ಸಿತ್ತಂಡು ನೆಟ ಲೈಟ್ ಆಂಡ್ ಹೋಯ್ ಪೋನಾಗ ಸೀದಾ ಪೋಯಿನಿ ಸುರು ಕೊಲ್ಲೂರಿಗೆ ರೀಚ್ ಹಾಕಂದು ಅಂಚ ಬನ್ನಾಗ ಪೂರ ಬತ್ತೀನಿ ಗಾಂಡಿನಿ ಕಾಂಡೆ ಬೊಕ್ಕ 5 ಗಂಟೆ ಜಹಾಜ ಮಟ್ಟ ಆತನು ಲಾಸ್ಟ್ ಮಹಾಲಕ್ಷ್ಮಿ ದೇವಸ್ಥಾನ ಬರ್ತೀನಿ ಯಾನ್ ಕಾಂಡೆ ಕೋಡೆದ ವ್ಲಾಗ್ ಬೈದನ ಏತಿ ವ್ಲಾಗ್ ಏತು ಪಾಠ ಹಾಕೊಂಡು ಗೊತ್ತಿಜಿ ದೇವಸ್ಥಾನ ದಾದ ಕೇಂದ್ರ ಮಕ್ಕಳೊಂದು ಕ್ವಶನ್ ಕೇಂದಿತ್ತು ಪೋಯಿಲಕನೆ ದಾದ ಕೇಂದ್ರ ಅವೇ ಕ್ವಶನ್ ನುಲೆಂಜ ಅಜ್ಜಿ ಬಾಲಡಗೇನಂತ ದೇವರಡ ದಾದ ನಟ್ಟಿ ಅಂದ ಬಾಲ ದಾದ ಬಂಡಿಮೆ ಎಡ್ಡೆ ಬುದ್ಧಿ ಕರ್ಲೆ ಬಂಡೆ ವಿದ್ಯೆ ಬಂಡೆ ಓಕೆಂಜ ಆತನ ಎಂಗುಳು ಬತ್ತ ಏದು ದೇವಸ್ಥಾನ ಒಟ್ಟಿಗೆ ಇಡಗ ಅಂಡು ನಾನು ಬ್ಲಾಗನ್ನು ಮುಗಿಪುಗನ ಅದು ಕಂಟಿನ್ಯೂ ಮನ್ಪುಗನ ನನ್ನ ಪೋಪುನು ಒನ್ನ ಸಂಜೆ ಮಲ್ತದೆ ಪೋಪುನು ಪೋಯ್ಪುಗ ನನ್ನ ಜೆಪ್ಪುನೆ ಕಾಲೇಜ್ ಇತ್ತೆ ಗಂಟೆ ಏಲರ ಅಂಡು ನಮ್ಮ ಮುಟ್ನಾಗ ಒಂಜಿ ಒರ್ಪಾವೆ ಗೊತ್ತಾವ